ದಿನಕ್ಕೆ 2,000 ಪೇಷಂಟ್ ನಕಲು ಬರ್ತದೆ ಟೆಸ್ಟ್ ಮಲ್ಪ ಒಂದುಲ್ಲೇರು ಡಿಪ್ರೆಷನ್ ಕಾಯಿಲೆಲ್ಲ ಅರೋಗೆಂಟ್ ನೇಚರ್ಲ ಆತ್ಮಹತ್ಯೆ ದಂಚಿ ಒಂದುಲ್ಲೇರು ಐಟ್ 1,300 ಚಿಲ್ಲರೆ ಆನ್ಲೈನ್ ಕ್ಲಾಸ್ ದ ಜೋಕುಲು ಐಕ್ ನಿಕ್ಲ ಕೈ ಮುಗಿದು ನಟ್ಟೊಂದುಲ್ಲೇನು ನಿಕ್ಲ ಜೋಕ್ಲಿಗೆ ಆನ್ಲೈನ್ ಕ್ಲಾಸ್ ಇಜ್ಜಿಂದಾಂಡ ದಯಮಲ್ತದ ಮೊಬೈಲ್ ಕೊರ್ನೇನು ವಾಪಸ್ ದೇತೊನ್ಲೆ ಇಜ್ಜಿಂದಾಂಡ ಕ್ಲಾಸದ ಟೈಮ್ಡ್ ಮಾತ್ರ ಕೊರ್ಲೆ ಇಜ್ಜಿಂದಾಂಡ ಐಡ್ದು ಮಲ್ಲ ವೈರಸ್ ಇಲ್ಲಡೆ ಬತ್ತದ ಕುಲ್ಲು ನಂಚಿನ ದಿನ ಬೇತೆ ಇಜ್ಜಿ ಬಂದುಲೆ ಅದಕ್ಕೋಸ್ಕರ ಮೂಜಿ ಎಮ್ಮಡ್ದು ಜೋಕ್ಲಿನ ದೂರದಿ ಓಡ್ ಬಂಡೆ ಎಂಕಿನಿ ಬಾರಿ ಖುಷಿ ಆಪಣ ಮೂಳು ಏರ್ನ ಕೈಟ್ಲ ಮೊಬೈಲ್ ಇಜ್ಜಿ ಜೋಕಲ್ನ ಅಪ್ಪೆ ಮ್ಯಾತಜ್ಜಿ ಉಪಕಾರ ಮಲ್ತು ಬಿಡ್ತೀರಿ ಇಜ್ಜಿಂದಾಂಡ ಪ್ರತಿಯೊರಿನ ಕೈಟ್ಲ ಕೊರತು ಬಿಡ್ದು ಬಿಡ್ತೀರಿ ಟೈಮ್ ಪಾಸ್ ಮೂಜಿ ಎಮ್ಮಡ್ದು ಅಂತ ದೂರದಿಲ್ಲ ನಡತ ಜನರೇಷನ್ ಪೊರ್ಲು ಎಡ್ಡೆ ಆವಡುದಾಂಡ ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಬೈಕ್ ಮೀಡಿಯಾ ಹಿಡ್ದು ಬೊಡ್ಚಂದನ ದಾಖಲೆ ಒಂದುಂಡು ಜೋಕ್ಲಿಗೆ ಮೊಬೈಲ್ ಒಂತೆ ನೆಟ್ ಹಿಡ್ದವರ ಜೋಕುಲು ಗೇಮ್ ಗೊಬ್ಬುದು ಪಾತೆರ್ನಗೆ ಏನುಂಡು ಎಂಕ್ಲಿಗೆ ಜೋಕುಲು ಕೂಡ ಇರುವ ಗೇರಿಯೇ ಐನಿತ್ಯ ಐನು ಗೇರುಡು ಗೇಮ್ಗೆ ಅವು ಕೇರ್ಪುಣ ಎಂಜಿನ ಪಬ್ಜಿ ಬೊಕ್ಕಂತೆ ಮೋಟಾರ್ ಬೈಕ್ ಅತ್ತಂದನ ಪ್ರಾಯಡೋದು ಎತ್ತುಕೊರಡುಚಿ 10-15 ವರ್ಷಡು ಮೋಟಾರ್ ಬೈಕ್ ದೆತ್ತು ಕೊರದು ಹೆಲ್ಮೆಟ್ ದೇವೇರು ಸರ್ಕಾರದಾಗ್ಲು ಪಂಡ್ಪೇರು ಹೆಲ್ಮೆಟ್ ಪಾಡೋಣ್ಲಿ ಪಾಂಡಲ ಹೆಲ್ಮೆಟ್ ಪಾಡೋಣಂದೆ ಕೈಕ್ ದಿಕ್ಕ ಒಂದು ಓವರ್ ಸ್ಪೀಡ್ ಪೋಪುಣಂಚಿನ ಪ್ರಾಯ ಜವನಾಟಿಗೆ ತಪ್ಪತ್ತು ಓವರ್ ಸ್ಪೀಡ್ ಪೋಪುಣಂಚಿನ ಪ್ರಾಯ ಐಟ್ಲ ಪಿರಾಡೊಂಜಿ ಕುಳ್ಳು ದಿಂಚ 11 ಐತಿಂದ ಪಕ್ಕ ಪಂಡ್ಪುಣೆ ಹೊಡಿಚಿ ಆ 11 ಜನ ಸುರುಕು ಪಾನೋಡು ಓವರ್ ಸ್ಪೀಡ್ ಪೋಡ್ಚಿ ಪುಣ್ಯಾತ್ಮ ಈ ತೊಕ್ಕೊಟ್ಟು ಬೇಗ ಬಾಡಿ ಅಂಡ್ ಪಂಪ್ ಡಿಪ್ಪೆ போது 11 ಕೇಸ್ ಡಾಕ್ಟರ್ ನಕಲ್ ಪಂಡ್ಪೇರು ಕೆಲವು ಅಪ್ಪ ಅಮ್ಮಲ್ಲ ಪೋದು ಆಸ್ಪತ್ರೆ ಪಂಡ್ಪುಣೆಗೆ ಆಯ್ ಬೂರ್ನವಳೆ ಸೈತುಂಡ ರಗಳೆ ಜಂಡೆ ದೇವರ ಒಂಜಿ ದಿನ ಬುಲ್ತುದಾಣ್ಲ ಮುಗಿತೊಲಿ ದಿನಕ್ಕೆ 25,000 ರೂಪಾಯಿ ICUಗೆ ಕಟ್ಟೋಡತ್ತ ಇತ್ತನ ಬಂಗಾರ ಗಿಂಗಾರ ಪೂರ ಮಾರ್ದಾಂಡ್ 2 ಸಾಲ ಮಲ್ಪುಣಿ ದೆತ್ತು ಕೊರ್ಪುಜಿ ಬಣ್ಣಗ ಹಠ ಮಲ್ತದ ಇಲ್ಲಲ್ಲ ಕೋಪ ಮಲ್ತೆ ಅಂಡ ಇನಿ ದೆತ್ತು ಕೊರ್ ನಡೆದ ಬಕ್ಕ ಪಿರಲ ಎಂಕ್ಲ ಅಪ್ಪೆ ಅಮ್ಮೆ ಇಂಚ ಕಾಸು ನಟ್ಟದು 2 ಬತ್ತ ಆಸ್ಪತ್ರೆ ಕಟ್ಟೋಡದ ಅಂಡ ನಡೆದೇನ ಬಂಜೆ ಆತುಂಡು ಏತೋ ಅಪ್ಪೆ ಅಮ್ಮೆ ಬತ್ತದು ಆಸ್ಪತ್ರೆ ಬೊಬ್ಬೆ ಬಾಡೊಂದುಲ್ಲರಿಗೆ ಬಂದುಲೆ ಈ ಮೂಜೆತ್ತ ಬಗ್ಗೆ ನಮ್ಮ ಜಾಗ್ರತೆ ಮಲ್ತಿಜ ಅಂದ ಒಂಜಿ ಮೊಬೈಲ್ ಮೀಡಿಯಾ ಮೋಟರ್ ಮೊಬೈಲ್ದ ಬಗ್ಗೆ ಅಪ್ಪೆ ಅಮ್ಮೆಲ್ಲ ಜಾಗ್ರತೆ ಅನ್ಕೊಡಂತೆ ಏಪ ನಮ್ಮ ಇಲ್ಲಲ್ಲ ಲಾಕ್ ಪಾಡಂದೆ ಮಾತೆರ್ನ ಮೊಬೈಲ್ ಎದುರುಡು ಟೇಬಲ್ ದೀಪುಣಂಚಿನ ದಿನ ಬರ್ಪುಂಡ ಆನಿ ನಮ್ಮ ಇಲ್ಲಲ್ಲ 50% ನೆಮ್ಮದಿ ಬತ್ತದಾಂಡ್ 12 ಗಂಟೆ ರಾತ್ರಿಗೆ ಬೊಡೆದಿಗೆ ಬಸಾಕೇನು ಬೊಡೆದಿಗೆ ರತ್ನಿ ನೀರು ಓವರ್ಫ್ಲೋ ಅಂದುಂಡು ಟ್ಯಾಂಕ್ ಹಿಡಿದು ತುಣ ಕಂಡಣಿ ತಿಗಳೆ ಹಚ್ಚುನಿ ತಾನೇಂಡಿ ತಿಗಳೆವೆನೆ ಮಧ್ಯಾಹ್ನ ಹೋತಾರದ ಮದ್ಮೇಗ ಅವು ಗ್ಯಾಸ್ಟ್ರಿಕ್ ಇಡಾದಿತ್ತು ಅಂದಪ್ಪ ಗ್ಯಾಸ್ಟ್ರಿಕ್ ದ ಬಂಗಾಕ್ಲಿಗೆ ಇವತ್ತು ಈ ಭಾರತ್ ಗ್ಯಾಸ್ ಇಂಡಿಯನ್ ಗ್ಯಾಸ್ ಬರ್ಪುಣೆಗೆ ತುಂಬ ಒಂಜಿ ಮೆಸೇಜ್ ಆಣಲ್ಲ ಬರ್ಪುಂಡು ಈ ಬಂಜಿದವು OTP ಅಂದೆ ಬರ್ಪುಣೆ ಆಯ್ಕೆ ಪೋಯರ ದೇವೇರಿ ಜಾಗೆ ಕೊರಿಯರಲ್ಲ ಅವ್ರು ರಾಂಗ್ ಸೈಡ್ ಹೋಗ್ಪುಣೆ ಅವರು ಅವು ಗ್ಯಾಸ್ಟ್ರಿಕ್ ಇಡಾದಿ ಬಂಡೇರು ಜೀರಿಗೆದ ಕಷಾಯ ಮಲ್ತು ಕೊರಿಯರು ಕಷಾಯ ಮಲ್ತು ಕೊರಲ್ಲ ಕಮ್ಮಿ ಆಪುಜಿ ನನ್ನ ಕಾಪುಜಿ ಅಂತ ಡಾಕ್ಟ್ರೆ ಫೋನ್ ಮಲ್ಪೆ ಪಂಡೇರೆ ಡಾಕ್ಟರ್ನ ಫೋನ್ ನಂಬರ್ ಇಂಚ ನಾಡ್ನಾಗ ಫೋನ್ ನಂಬರ್ ಇಜ್ಜಿ ತುಕೆ ಏನಿಟ್ಟು ಡಾಕ್ಟರ್ನ ಫೋನ್ ನಂಬರ್ ಡಿಲೀಟ್ ಆದ ನೀರ್ನ ಫೋನ್ ಕೊರ್ಲೆ ಲಾಕ್ ದೆತ್ತದ ಕೊರ್ಲೆ ಪಣ್ಣಗ ಕಂಡನಿ ಬಂಡೆಗೆ ಕಮ್ಮಿ ಅಂಡು ಲಾಕ್ ದೆತ್ತದ ಕೊರಂಡ ಬೊಡೆದಿಗೆ ತಿಗಳೆ ಬೇಡ ಶುರು ಹಾಕೊಂಡು ಆ ತುಂಡಾಯ್ತು ವಿಷಯ ಐಕೋಸ್ಕರ ಇನಿತ್ತ ಸಮಾಜದ ದಾನಾತನ ಈ ಮೂಜೆಡ್ದವರ ಮಾನವೀಯ ಸಂಬಂಧಲು ದೂರ ಆಯ್ನಕ್ಕೆ ದೇವರು ಬಾರಿ ಮಲ್ಲ ಒಂಜಿ ಪರೀಕ್ಷೆ ನಿಖಿಲ್ನ ತಂತ್ರಜ್ಞಾನ ಆ್ಯಪ್ ಎಂಚಿನ ಇತ್ತಂಡಲ್ಲ ಆಫ್ಟರ್ ಆಲ್ ಪ್ರಕೃತಿಗೆ ಮರ್ಯಾದೆ ಕೊರದು ಬದುಕರೆ ಇಚ್ಚಿನ ಇನ್ನ ಬಾಕಿದ ಪ್ರಾಣಿಗಳನ್ನು ಬಿದಾಯಿ ಗೊಣಪ್ಪೆ ಬಂಡೇರು ಆನೆಲು ಪಂಜಿಲು ನವಿಲು ಪೂರ ಬಿದಾಯಿ ಬರ್ರ ಶುರು ಮಲ್ತ ವಾತಾವರಣ ತನ್ನಾತೆಗೆ ಕ್ಲೀನ್ ಆಂಡ್ ಐಕ್ ನಮ್ಮ ನನಾಂಡಲ ಇಟ್ಟು ಪಾಠ ಕಲ್ತು ನೋಡಾತಂಡು ನನತ ಜೋಕ್ಲೆಗೆ ಬನೋಡಾತಂಡು ಮೂಜಿ ಎಮ್ಮಡ್ದು ಅಂತ ದೂರ ಬಲೆ 4 F ಜೋಕ್ಲೆಗೆ ಬೋಡಾಯ್ನ ಫಾಲೋ ದ ಮಾಸ್ಟರ್ ಏತೈತಿ ಎಲ್ಲೇ ಪ್ರಾಯಡ್ ಜೋಕ್ಲ ಆತ್ಮಹತ್ಯೆ ಮಲ್ತೊಂದುಲ್ಲೆ ಪೇಪರ್ ತೂಯರ ಪುಜಿ ಮಿಗದಿಗೆ ಐಸ್ ಕ್ರೀಮ್ ಕೊಂಡ ಜನ ಮಗ ಬಣ್ಣಕ್ಕೆ ಮುರಣಿ ಏನು ಮನೆದಾಗ ಆಣೋರಿ ಪೋಯಿ ಮೊಬೈಲ್ ಎತ್ತು ಕೊರ್ಜೇರು ಬಣ್ಣಕ್ಕೆ 2 ಜನ ಜೋಕುಲು ಒಂಜೆ ಇಲ್ಲಲ್ದ ಸೊಂಟಗು ಕಲ್ಲು ಕಟ್ಟದಲ್ಲ ಆಯ್ತಾ ಜನವರಿ 1ಕ್ಕೆ ಶಾಲೆಗೆ ಬೋಡಾಯನಂಚಿನ ಬಾಲೆ ಎಂಕ್ ಮೋನೆಡು ಪಿಂಪುಲು ಬುರ್ದು ಶಾಲೆಡು ಮೊಣೆ ದೊಯ್ಪಾರ ನಾಚಿಗೆ ಹಾಕೊಂಡು ಆತ್ಮಹತ್ಯೆ ಮಲ್ತಲ್ಲಂದು ಪೇಪರ್ ಒಂದುಲ್ಲ ಬಂದುಲೆ ತಾಯಿಗಿಂಚ ಒಂದುಂಟು ನಮ್ಮ ಸಮಾಜ ಒಂಜಿನೇ ಕಾರಣನೇ ನಮ್ಮ ಇಲ್ಲಲು ಈ ಮೂಜಿ ಮೀಡಿಯಾ ಮೊಬೈಲ್ ಮೋಟಾರ್ ಬೈಕ್ ನಮ್ಮ ಮೊಬೈಲ್ ಅಂತೂ ಮಲ್ಲಕ್ಕೆಲ್ಲ ಕಮ್ಮಿ ಮಲ್ಪೊಡಿ ಜಿನ ಪೆಟ್ರೋಲ್ ಪಂಪುಡ ಇಲ್ಲ ಅದೇ ಹಾಕು ರಡ್ಡು ಒಂಜೇನ ಮಣದ ಬೈಕ್ ಬತ್ತಂದ್ರೆ ರಡ್ಡು ಇಟ್ಲ ಕಂಡನೆ ಬಿಡಿದಿ ಪುಸ್ಸುರುಕು ಮದ್ಮಾಯಿನಕಲ್ ದೋಜು ನಿಂಚೆ ಪತೊಂದಿತ್ತೇರು ಗಟ್ಟಿ
ಕಂಡನಿ ಬಂಡೆ ಪೆಟ್ರೋಲ್ ಮುಗಿದು ನಂದು ಪೆಟ್ರೋಲ್ ಪಾಡೊಂದು ಬಲ್ಲೆ ಬಂಡೆ ಪೆಟ್ರೋಲ್ ಪಾಡೊಂದು ಬರ್ರೆ ಕಂಡನಿ ಪೋನಾಗ ಬೊಡೆ ದಿಂಚ ತೂನಾಗ 2 ಮಿಸ್ ಕಾಲ್ ಉಂಡು ಮಿಸ್ ಕಾಲ್ ಕೊರದು ಪೆಟ್ರೋಲ್ ಪಂಪುಡ್ದು ಪಿದಾಯಿ ಬತ್ತು ನಡತ್ತೊಂದು ಪೋನ್ ಇಪ್ಪುನ ಕಂಡನಿ ಪೆಟ್ರೋಲ್ ಪಾಡ್ದು ಬತ್ತೇರು ಬೇರೆ ಪಿರವಡ್ದು ಕುಳ್ಳಿಯೇರು ಇಂಚ ಒಂದು ಪತ್ತದು ಬೈಕ್ ಪೋಂಡು ತೊಕ್ಕೊಟ್ಟು ಉಂಟು ತೊಕ್ಕೊಟ್ಟು ಹಿಡ್ದು ಮುಡಿಪುಗು ಬೋಡಾಯನ ಬೈಕ್ ಸರ್ತ ಪಂಪೆಲ್ಲ ದಂಚಿದಾಯ ಬೋಂದುಂಡು ಒಂದು ಇಂಚ ತೂನಾಗ ಬೊಡೆದಿ ಗೊತ್ತಾಯನ ಎಂದು ಎನ್ನ ಕಂಡನಿ ಹತ್ತು ಸೈಡ್ ಹೋದ್ರೆ ನಾನು ಲಾಯ್ಪುಗ ಒಂದು ಬಣ್ಣಗಂಬಿ ಹೆಲ್ಮೆಟ್ ತೆತ್ತು ತೂಪು ನೆಂಚಿನ ಒಂದು ಎಕ್ಸ್ಚೇಂಜ್ ಆತನ ಪೆಟ್ರೋಲ್ ಪಂಪು ಅಲ್ಪ ಅವಳು ಅಕಲ್ನ ಲಾಡಾಯಿ ಎನ್ನ ಬಡಿದಿ ನಿನ್ನ ಕಂಡನಿ ಮುಳ್ತದ ಇದು ಒಂದು ಹೋಯ್ತು ನಂಗೆ ಕೇಪ ಆತಿರ್ನಾಗ ಕಂಡನಿ ಏರು ಬಡಿದಿ ಏರು ಗೊತ್ತಿಜ್ಜಿ ನನಗ ಜೋಕ್ಲೆಗೆ ಮೊಬೈಲ್ ಕಮ್ಮ ಮಲ್ಪ ಮಗ ಬಣ್ಣಿಯರೆ ಟಾಂಕ್ ಹಿಡಿತಿನ ನೀರತ್ತ ಬಂದುಲೆ ಟ್ಯಾಪ್ ಬರ್ಬೋದು ಮನದೊಳಗೆ ನೆರೆದಿಹವು 100 ಹಕ್ಕಿಗಳು ಗಿಳಿ ಗೂಬೆ ಕಾಗೆ ಕೋಗಿಲೆ ಹದ್ದು ನವಿಲು ಕಿರಗಿರನೆ ಕೊರಕೊರನೆ ಕಿರುಚಿ ಕೂಗುತ್ತಿರಲು ನೆಲೆಯಲ್ಲಿ ನಿದ್ದೆಗೆಲೋ ಮಂಕುತಿಮ್ಮ ಏತೋ ಅಗತ್ಯ ಇಜ್ಜಾಂದನ ವಸ್ತುಲು ನಮ್ಮ ಈ ಮೊಬೈಲ್ ಡ್ರೈವರ ಈ ಮೀಡಿಯಾ ಡ್ರೈವರ ನಮ್ಮ ಮಂಡೆಗೆ ದಿಂಜಿದು ನಮ್ಮ ನೆಮ್ಮದಿನ ಕಂಪ್ಲೀಟ್ ಹಾಳು ಮಲ್ತು ಬಾಳು ಐಕೆ ಶಾಲೆ ಸಂಸ್ಕಾರ ಬಣ್ಪುಣ ಶಾಲೆ ದಿಕ್ಕುಣೆತ್ತು ಅವು ಇಲ್ಲಡದು ಪ್ರಾರಂಭ ಆವಡು ಬಣ್ಪುಣೆ ನಿಮಿತ್ತ ಮಾನಸಿಕ ತಜ್ಞರು ಬಣಂದುಲ್ಲೆ ರೆಡ್ಡೆ ಮಾರ್ಕದೆ ಪುಣಂಚಿನ ಹುಡುಗಿ ಐತಾರದನಿ ಬೋದು ಶಾಲೆದ ಕುಕ್ಕುತ ನಡೆದು ಕುಕ್ಕು ಅಂಡೋದು ಇಲ್ಲಿ ಮಾಸ್ಟರ್ ಪೋಣಾಗ 2 ತೊಟ್ಟೆಡು ದಿಂಜಾತಿ ಬಾರ ಇಲ್ಲಿ ಭಾಷೆ ಇಲ್ಲದವ ಬಾ ನೀನು ಸೋಮವಾರದಿಂದ ಶನಿವಾರವರೆಗೆ A+ ಆದಿತ್ಯವಾರ O+ ಅಲ್ಲ ನೀನು ಕದಿತ್ಯ ಕುಕ್ಕು ಅಪ್ಪನ ಫೋನ್ ನಂಬರ್ ಕೊಡುವಣ್ಣಾಗ ದಮ್ಮ ಆಡ್ಬೆ ಅಪ್ಪಡೊಂಜಿ ಬಗೆ ಮನೊಡಿಚಿ ಸಾರು ದಾಯಪ್ಪಡ ಬಂಡ್ರೆ ಅಪ್ಪ ಇಲ್ಲ ಅಲ್ಲಿಜ್ಜೇರ ಆರು ಇಲ್ಲ ಅಲ್ಲಿಜ್ಜೇರು ಸರ್ ಬೊಕ್ಕ ಒಳ್ಳೆ ಆರಿಗೆ ಎಲ್ಲಿಡುಲ್ಲೇರು ಸರ್ ನಮ್ಮೇಲೆ ಕೊಯ್ದು ಆಡು ನಿಂಬೆ ಬೆಜ್ಜು ಸಂಸ್ಕಾರ ಶಾಲೆಡುಗರೊಡಿಗೆ ಓಲ್ಪಾಡ್ದು ಗುರು ಮನೆಯೇ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರು ಒಂದು ದಾಯ ಬಂಡೇರು ಅಪ್ಪನೇ ಮೊದಲ ಗುರುಂದು ಮನೆಯ ಮೊದಲ ಪಾಠಶಾಲೆ ಎಂದು ದಾಯ ಬಂಡೇರಪ್ಪ ಹೌದಾ ಅಪ್ಪನೇ ಮೊದಲ ಗುರು ಒಂದು ಬಂಡೇರಿ 7 ದಿನತ್ತ ಬಾಲೆಡದು ಬಕ ನನತ ಜೋಕ್ಲೆಗ ಸಂಸ್ಕಾರ ಕೊರಡಾಯನ ಒಲ್ಪಾಡ್ದು ಬಣೊಂದುಲ್ಲೇರು ಇಂದು ವಿಠಲ್ ನಾಯ್ಕರ್ ಬಣ್ಪುಣೆ ಅಂತ ಶಿಕ್ಷಣ ತಜ್ಞರು ಮಾನಸಿಕ ತಜ್ಞರು ಬಣ್ಪುಣೆ ನನತ್ತ ಜೋಕ್ಲೆಗೆ ಸಂಸ್ಕಾರ ಕೊರಡಾಯನ ಗರ್ಭ ಸಂಸ್ಕಾರ 7 ದಿನತ್ತ ಬಾಲೆಡದು ಬಕ್ಕ ಒರ್ಮ ತಿಂಗಳು ಮುಟ್ಟ ಬಂಜಿದೊಲೈ ಬಾಲೆ ಮಲ್ಲಾನಗ ಅಪ್ಪ ಆಯ್ನಾರು ಎಂಚಿನ ಬಾಲೆ ಬೋಡೊಂದು ತೀರ್ಮಾನ ಮಲ್ಪೊಡಿಗೆ ಎನ್ನ ಬಂಜಿಡು ಶಿವಾಜಿ ನಂಚಿನ ವೀರ ಪುತ್ರಡು ನಾಂಡ ಶಿವಾಜಿನ ಕಥೆನ ಓದೋಡು ಹನುಮಾನ್ ಚಾಲಿಸ ಓದೋಡು ವಿಷ್ಣು ಸಹಸ್ರನಾಮ ಓದೋಡು ಐಕ ಸಂಬಂಧಪಟ್ಟ ಸಿನಿಮಾದು ಓಡು ಐಕ ಸಂಬಂಧಪಟ್ಟ ಪದ್ಯಕ್ಕೆ ನೋಡು ಎಂಚ ಅಪ್ಪದಿಂದನ ಆಹಾರ ಪೂವಲ್ದವಳ ಬಾಲದ ಬಂಜಿಗೆ ಹೋಗ್ಪುಂಡ ಅಪ್ಪನ ಮೆದುಳು ಅಂಚನೆ ಕಾಪಿ ಮಲ್ತದು ದೇವೇರು ಕಡಪುಡು ಬೇರಿಗೆ ಬಿದಾಯಿ ಐಕ ಹುಟ್ಟು ಗುಣ ಅಂದ ಪುದಾರು ತುಲೆ ಐಕೆ ನಮ್ಮ ಹುಟ್ಟು ಗುಣ ಗಟ್ಟ ಹತ್ತಿದ್ರು ಹೋಗುದಿಲ್ಲ ಅಂತ ಬಣೋದಿತ್ತೀನಿ ಅವತ್ತಂದೆ ಬಂಜಿದಲೆ ಬಾಲೆ ಮಲ್ಲನಗ ಎಲ್ಲೇ ಜೋಕುಲನೊಟ್ಟಿಗೆ ಒಂದು ಟಿವಿ ತೂನಗ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಂಜುಮಾಯ ನೆನಪೋದು ಡಾಕ್ಟರ್ ಬಂಡಾರ ಬಂಡ್ಪಿರೊಂದು ಮೂಲ ವ್ಯಾಧಿ ಅವರಿಗೆ ಉಂತ್ಯಾರ್ಲಾಪುಜಿ ಕುಳ್ಳ್ಯಾರ್ಲಾಪುಜಿ ಅತಿ ಜುಮ್ ಪಣ್ಪುಣತ್ತ ಅವು ಟೈಸಾನ್ ತಿಂದದ್ದು ಬಿಕ್ಕಣ ಜಾಸ್ತಿ ಆದ ಕರ್ಲು ಬಿದಾಯ ವೈದ್ಯ ನಮ್ಮ ಅಪ್ಪ ಎಮ್ಮೆ ಸುರೂಕ ಬಿದಾಯ ಬರಡು ಜೀವನ ಮೊರಣಿ ವಾ ಮಾರ್ಕನ ಮನ ಕಾತನ ಬಂದುಲೆ ವಾ ಮಾರ್ಕ್ ಕಾತನ ಓಲ ಕಾತಿಚ್ಚಿ ಉಳಾಯಿ ಪಂಡ ಪೂರ ಉಳಾಯಿ ಆತ್ತೆರ್ರಜ್ಜಿ ಅಪಗ ನನಂಜಿ ಹಿಡಿದು ಮಲ್ಲ ವೈರಸ್ ನಮ್ಮ ಜೋಕುಲು ಎದುರು ಸಾವಣಕ್ಕೆ ದುಂಬು 4 F ಕಲ್ಪಾಲೆ ಫಾಲೋ ದ ಮಾಸ್ಟರ್ ಹಿರಿಯಕಲ್ ಬಂಡನ ಕೇಳಲ ಮಗ ಫೇಸ್ ದ ಡೆವಿಲ್ ಕಷ್ಟ ಏತ್ತು ಬರಡು ಎದುರು ಸಾವಣ ತಾಕತ್ತು ಬರಡು ಸಯ್ಯರ ಬೋಪಣೆತ್ತು ಫೈಟ್ ಟು ದ ಎಂಡ್ ಜೀವನದ ಕಡೆ ಮುಟ್ಟ ಹೋರಾಟ ಮಲ್ಪು ಫಿನಿಶ್ ದ ಗೇಮ್ ಒಂಜಿ ದಿನದ ಪೇಪರ್ ತುಲೆ ಬಂದುಲೆ ಬೆಂದದು ತಿನ್ಪ ಮಣ್ಪುಣಂಚಿನ ಆತ್ಮವಿಶ್ವಾಸ ಇತ್ತಿನ ಕಲೆಗೆ ಕೊರೋನಾ ಬೊಕ್ಕ ಬೆಂದದು ದಿನ ಪ್ರಾರಂಭ ಮಲ್ತೇರಿ ಸುಲಭಡು ದಿನದೆ ಪೋಡು ಮಣ್ಪುಣಕ್ಲೆ ಬೈಕ್ ಕಳ್ಳತನ ಡಬ್ಬಿ ಕಳ್ಳತನ ಸರಗಳ್ಳತನ ಪೋದು ಒಂದು ಇಲ್ಲಾಡ ದರೋಡೆ ಮಲ್ತದು ಎಂಚೆಂಚಿನ ಮಲ್ತದು ಬಂಜಿ ದಿಂಜ ಒಂದುಲ್ಲೇರಂದ ನಮ್ಮ ಜೋಕುಲು ಸಾಧಿ ನಡಪೆರಂಡ ಯಾನ ಬೆಂದದು ಯಾನ ತಿನೋಡು ಫೈಟ್ ಟು ದ ಎಂಡ್ ಫಿನಿಶ್ ದ ಗೇಮ್ ಪಣ್ಪುಣಂಚಿನ 4 F ನಮ್ಮ ಕಲ್ಪ ಒಂದೆ ಖಾಲಿ ಜೋಕ್ಲೆಗೆ ಮಾರ್ಕ್ ಅಂದ ಬಾಳೆ 10ನೇ ಕ್ಲಾಸ್ ಮುಟ್ಟ 10 ಲಕ್ಷ ಫೀಸ್ ಕಟ್ಟದ ಆತಂದು 10ನೇ ಕ್ಲಾಸ್ ದ ಬಾಳೆದಾಗ ಐತಾಡೆ ನಾಯ್ದಾಗ ಇನ್ನಿವನ್ನಾಗ ಅಪ್ಪೆನ್ ಲೆಪ್ಪುಣಕ್ಲು ಉಳ್ಳಿ ಮಾಮ್ ಡಾಗಿ ಹಳ್ಳಿದ ಅಂಗನವಾಡಿದ ಬಾಳೆ ತಕ್ಕ ಬೊಗ್ಗಿ ಪೊಕ್ಕಾಡೆ 10 ಲಕ್ಷ ಧರ್ಮ ಹೋಗತ್ತ ಖರ್ಚು ಮಾಡ್ತು
ಅದಕ್ಕೋಸ್ಕರ ನನ್ನ ಅಂಡಲ ಈ ಬ್ರಾಹ್ಮಣದ ಬಿದಾಯಿ ಬರ್ತದೆ ನಮ್ಮ ಜೋಕ್ಲೆ ಗೆಡ್ಡೆ ಸಾಹಿತ್ಯ ಐತಲ ತುಳುನಾಡು ಪುಟ್ಟದ ಅಂದ ಪುಣ್ಯ ಮಲ್ತದ ನಮ್ಮ ಅಂದು ತುಳುನಾಡದ ಜೋಕ್ಲೆಗೆ ಸುರೂಕು ಗೊತ್ತಾವ ಗುಡ್ಡೆ ಜರಿದು ಬೊಳ್ಳ ಬತ್ತದು ಕಂಜಿ ಕೈಕಂಜಿಲೇನ ಪತ್ತೊಂದು ಪೆಟ್ಟಿಗೆ ಪತ್ತೊಂದು ಪೋಪುಣ ಸೀನ್ ನಮ್ಮ ಟಿವಿಡು ದೂವಂದುಲ್ಲತ್ತ ಬಾಲೆಡ ಪನ್ನಡು ತುಲಮಗ ಅಂಚಿತ್ನ ಒಂಜಿ ಪ್ರಾಕೃತಿಕ ವಿಕೋಪ ನಮ್ಮ ತುಳುನಾಡು ಬತ್ತೀಜತ್ತ ಬಾಲೆ ತುಳುನಾಡದ ಸಂಸ್ಕೃತಿ ಅಂಚಿನ ತುಳುನಾಡದ ಪೊರ್ಲು ಅಂಚಿನ ತುಳುನಾಡದ ಸೊಬಗು ಅಂಚಿನ ತುಳುನಾಡದ ದೈವ ದೇವರನ್ನ ಕಾರ್ಣಿಕ ಅಂಚಿನ ಅವು ಅತ್ತಂದೆ ನಮ್ಮ ತುಳುನಾಡ ಫ್ರೆಂಡ್ಸ್ ದಾಖಲೆ ಪ್ರಾಯೋಜಕತ್ವ ಮಲ್ಪುಣ ಕಾರ್ಯಕ್ರಮನೇ ಅಂಚಿನ ಅವಾಗ ನಮ್ಮ ತುಳುನಾಡ ಪೊರ್ಲುನು ಬಣ್ಣಂದೆ ಆಪುಂಡ ಅವರ ಚಪ್ಪಾಲೆಡ ಪ್ರೋತ್ಸಾಹ ಕೊರ್ಲೆ ತುಳುನಾಡದ ಪೊರ್ಲುನು ಹೊರ